ಯಕ್ಷಾಮೃತ ವಾಮಂಜೂರು ನಡಪಾದಿತ್ತಿನ ಯಕ್ಷವೈಭವಡು ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಮಂಡಳಿದಕುಲು ಪನತ ಬಂಗಾರು ತುಳು ಆಟ ಗುಬ್ಬುದಿತ್ತೆರ ಐತ ಒಂಜಿ ಪೊರ್ಲು ಐತ ಕೆಮರಾ ಕಣ್ಣಡ್ದ ನಿಕ್ಲೆನ ಕಣ್ಣ ದುಂಬುಗು. ನಮಸ್ಕಾರ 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 ಹಿರಿಯಗಳ ನಮಸ್ಕಾರ, ಪಾರದಾರ ಹಿರಿಯಗಳ ನಮಸ್ಕಾರ, ಹಿರಿಯಗಳ ನಮಸ್ಕಾರ, ಭತ್ತ ಸೇರಿನಕ್ಳಿಗೆ ಮಾತೆರಗಳ ನಮಸ್ಕಾರ, ಇಲ್ಲ ಕೆತ್ತೊಂದು ಕುಲೊಂದು ಲಾಗಿಯೊಂದು ತೂಪುನಕ್ಲೆಗಳ ನಮಸ್ಕಾರ. ಅಂಡ ಒಂಜಿನರ ಮನೆಯಾಗ ಎನ್ನ ಜೀವನೋಡು ನಮಸ್ಕಾರ ಇಜ್ಜಿ ಎನ್ನ ಅಮ್ಮಿರಿ ಜನ ಸಮಜ್ಜಿ ಬೆದಮ್ಮಿ ಎಂತ ದುಡ್ಡು ಕೊರ್ಪು ಚೇರಿಂದು ಖರ್ಚುಗಳ ಕೊರ್ಪು ಚೇರಿ ಎನ್ನ ಅಮ್ಮಿರಿ ಕೊರ್ಪು ನೀತಿ ಕೊರ್ಪುಜಿ ದಾಯನ್ನು ಏರೇಕು ಗೊತ್ತು ಕೇಂಡೆ ಮುರಾಣಿ ಬೋದು ಕೇಂಡ್ನಾಗ ಮೇರೆ ದಾದ ಅನ್ಪುನು ನಿಕ್ಕ ದುಡ್ಡ ತಮ್ಮೆ ದುಡ್ಡು ಕೊರ್ಪೆ ನಾಲ್ಕು ಜನ ಪನೋಡು ಈ ಎಡ್ಡೆ ನಾಯಿ ಆನೆ ನಿಕ್ಕ ದುಡ್ಡು ಕೊರ್ಪೆ ಅಂದ್ರೆ ನಮ್ಮ ಮೇರ್ ಪನೊಂದು ನಿಮ್ಮೆದಾನಿ ಬಟ್ರಿ ಇಂಚ ಕಿನ್ನಿ ಬೀರನ್ನು ಪತ್ತ ದುಡ್ಪೇರು ಆನನಲ್ಲ ಪೊನ್ನನಲ್ಲ ಆಯ್ತು ಅರ್ಥ ದಾದ ಒಟ್ಟಿಗೆ ಪುಡು ಪೇರ ನೀರು ಸಂಸಾರ ಕನಿಕಲು ಮೀನಗ ಉನ್ನಗ ತಿನ್ನಗ ಜೆಪ್ಪುನಗ ಲಕ್ಕನಗ ಒಟ್ಟುಗು ಇಪ್ಪೊಡ್ದು ಪತ್ತಾದ ಬುಡ್ಪು ನಂದ ಐದು ಕಂಚ ಪೊಡು ಕಂಡನಿ ಬಿಡದಿ ಒಂಜಿ ಮದ್ಮೆಗ ಪೋಪುಲ್ ಒಟ್ಟು ಒಟ್ಟಿಗೆ ತಮ್ಮನ ಪೋಪುಲ್ ಒಟ್ಟು ಒಟ್ಟುಗು ಅಗೇಲಿಗೆ ಪೋಪುಲ್ ಒಟ್ಟು ಒಟ್ಟುಗು ಆಟೋಕ್ ಪೋಪುಲ್ ಒಟ್ಟು ಒಟ್ಟುಗೆ ಓಡೆ ಪೋನಗಲ ಒಟ್ಟುಗೆ ಪೋವಡಂದ ಬುಕ ಸೈನಗದ ಯಾರೇನು ವರ್ತಿನ ಗಡಪು ನೀರ್ಲ ಪಾತೋಡು ಏನಾದ ನೀ ಮುಕ್ಕುದಿ ನೋಡೊಂದು ಕಾತೊಂದು ಲತಾ ನಾನು ಸೈ ನೋಡುಂದತ ಸೈಯರ್ ಎನ್ನನೇ ಏಪಲ ಬಡ್ಚನಂಡದ ನೆರ್ಪಣತೆ ಮಗ ಸಮಾಚಿನಿ ಚೀಪೆದ ಚಕ್ಕುಲಿ ಅವು ಚೀಪೆದ ಚಕ್ಕುಲಿ ಎತ್ತಿ ಚೀಪೆ ತಿಂಡಿ ಪುರ ಬೊಕ್ಕ ಜೋಕುಲೇನು ಕುಲ್ಲಾರುಂಡ ಇಂಚ ತೆತ್ತಿ ಮಾತ ದಿಯರುಂಡ ದೂಪೆದಲ್ಪ ಬೊಂಡದಿಲ್ಲ ಎಂಚಿನ ಜೋಕ್ಲೆಗ್ ತೋಜೋನು ಬಂಜಿನ ಲಿಂಗುನ ಅವು ಏನ ಹಿರೇ ಮದ್ನಾತನ ಬಂಜಿನಾಲೇನೆ ಆತನ.